ಬಿರಿಯಾನಿ ಮುಕ್ಕುದು ಪೂರ ಜೈದ ಗಟ್ಟಿ ಅಕ್ಲೇನು ತೂವರೆ ಮಾಮ ಬೈತೀರು ತುಲ್ಲೆಗಳು ಸಜ್ಜಿನ ಅಜ್ಜರ್ ಬೈದಿರು ಫ್ರೆಶ್ ನಕ್ಲ ಅಪ್ರೂಪಡ್ ಬೈದಿರ ತಂಚ ಪುಲ್ಯರ್ಲ ದಾದ ಮಲ್ಪೇರು ಬಿರಿಯಾನಿ ತಿಂಡಾರೆ ಇಂಕ ಕೊರ್ಜಾರು ನಿಕ್ಲು ನಿಕ್ಲೇ ತಿನ್ನಿ ಇಂದು ತಿನ್ನೊಂದಿತ್ತೇನು ಬಿರಿಯಾನಿ ಪೂರ. ಅರೆ ಕೋರಿ ಪನ್ನ ತಾರಿಗೆ ಕೋರಿ ಇಷ್ಟ ಅಂಡ ಇಂಚ ಪೂರ ಇಷ್ಟ ತಾರಿಗೆ ಅಂಕ್ಲು ಮಸಾಲೆ ಪೂರ ಪಾಡುವತ ಇಷ್ಟ ಆತು. ಈ ಪೂರ ಮುಕ್ಕುವ ಅರೆ ಕೋರಿ ಇಷ್ಟ. ಕೋರಿ ಇಷ್ಟ. ಕೃಷ್ಣಗೆ ಚೀಪ ಇಷ್ಟ ಬಲೆಕ್ ನಮ್ಗೆ ಇಷ್ಟ. ದೊಡ್ಡ ಕೋರಿ. ಅಲ್ಲಿಗೆ ಮಾತಾಪುಂಡು. ತನಿಗೆ ಚೀಪೆ ಕಡಿಮೆ ತನಿ ಇನ್ನು ಯಾನು ಒರ್ತಿದ್ದುಲೆ ಜಪ್ಪೆರ ಇನಿ ಕೃಷ್ಣ ಇಜ್ಜಾಯೆ ಯೋಗಿ ತಕ್ಕನ ಇಲ್ಲ ಅಲ್ಲಿ ಜೈದೆ ಅಂಚ ಯಾನು ಒರ್ತೀನಿ ಇತ್ತು. ನಿನ್ನಿದಾದ ರೀಲ್ಸ್ ಮಕ್ಕಳನ್ನ ಕೆಲವು ಉಂಡೆ ಪಾಡ್ ಪಾಡ್ದಿಪ್ಪನಿಟ್ಟು ರೀಲ್ಸ್ ಲಾಸ್ಟಿಗೆ ಪಾಡೋಡು ಸಾಂಗ್ ಪಾಡಿರ ಕಾಪಿರೈಟ್ ಊರುಂಡು ಜಸ್ಟ್ ಅಕ್ಲೆ ಆಕ್ಷನ್ದ ಪಾಡ್ಬೇಕು ಹನ್ನಿಗೆ ಅವು ವೇಲೆಯಲ್ಲಿ ಅವು ನಿಕ್ಲು ಉಂದು ಮಲ್ದಿದ್ದಾರ ಪಾತಿರ್ನ ಸಾಂಗ್ ಮಾತ್ರ ಮಲ್ದಿನ ಪಾತಿರ್ನ ಮಲ್ದಿ. ಉಂಡು ಉಂಡು ಆಗ ನೀರು ವಾಡಂದ ಮಾಮ ವಾರ ಖಾಲಿ ಅನ್ನಾಗ ಅವು ಏತ್ತು ತೂ ಒಂದಿಪ್ಪೇರು ಅವು ಫುಲ್ಲು ಲಾವರ ಬಲ್ಲಿಗೆತ ಅವು ಬರ್ಸದ ನೀರು ವಾಡ್ನಾಗೆ ಪವಿಂದ್ರ ಕಡುಂದು ದಿದ್ದಿತ್ತರು ಮಾರಿತಿ ಟಬ್ಬು ಪಿದೈ ಬರ್ಸದ ನೀರು ಪಾಡುನಾಗೆ ಇನ್ವರ್ಟರ್ ಅಮ್ಮ ಇಟ್ಟು ಬಿಡ್ತಿಲ್ಲ ಪಂಡಿರು. Chemical water. Okay ನಿತ್ತವಳಾಗು ಬರ್ಸದ ನೀರು. ಅವತ್ತು ಇನ್ವರ್ಟರ್ದ ವಾಟರ್ ಇದು. ನಿದ್ರೆ ಬರುಂಡು ನಿತ್ತವಳಾಗ ಇಡೆಗೆ ಮುಗಿಪ್ಪು ಫ್ರೆಶ್ ಒಟ್ಟಿಗೂ. ಅಮ್ಮ ಇನ್ವರ್ಟರ್ ನೀರು ಪಡ್ದು ಸುತ್ತಿನ ಹತ್ತು ಬಣ್ಣ ಬರ್ಸದ ನೀರು ಪಡ್ದು ಸುತ್ತಿನ ಗೊತ್ತಾ? ಮತ್ತೆ ಇನ್ವರ್ಟರ್ ನೀರು ಟೇಸ್ಟ್ ಉಪ್ಪುಂಡು ಪಂಡೆ ಟೇಸ್ಟ್. ನೆಕ್ಸ್ಟ್ ಆಗಡೆ ತಿಕ್ಕುವ ಎಲ್ಲ ಗೊತ್ತುಜಿ ಎಲ್ಲ ಇಂಕ್ಲೆ ಅತಿ ನಡೆ ಪೇರುಂಡು ಮಕ್ಕಳು ಬರ್ಪರಿಜ್ಜ ಗೊತ್ತುಜಿ ಡೌಟ್. ಡೌಟ್ ಅತ್ತಿ ಯಾನ್ ಪ್ರಶ್ನೆ ಬರ್ತಾರೆ. ಈ ಕುಲ್ಲರ ಪನ್ಪುನಿ ಮಾರ. ಆರೆಗ್ ಪೋಡಿಗೆ. ಪೋಡಿಗೆ. ಪೋಡಿಗೆ? ಓಡಿಗೆ. ಉರುವಾವು ಪೋಡಿಗೆ ಒಂದು ಉರುವಾವು ಹನಿ ಪೋಪಲ್ಲ ತಂಚ ಉರುವಾವು ಟಿವಿಲ ಮೊಬೈಲ್ ಒತ್ತೊಂದು ಕುಲ್ಲೋಡಾತ ಬಯ್ಯ ಮುಟ್ಟ. ಇಲ್ಲ ಅಲ್ಲ ಅವೇ ಮನ್ಪುನಿ ಇಲ್ಲ ಒಂಚೂರು ಅಮ್ಮನ ಮಂಡೆ ತಿನ್ಪಲ್ಲ ಅತ್ತೆ. ಬುಲಿಪ್ಪುನಲ್ಲ ಅವಾಗ ನಾನು ಅಲ್ಲಿ ವಿಡಿಯೋ ಮನ್ಪುನ ತೆಂಗ್ ಕಟ್ಬಿಡವ. ಬುಲಿಪುನಲ್ಲ ಒಂಜಿ ಯೂಟ್ಯೂಬ್ ಪಾಡ್ಲ. ಅಪ್ಪ ಕೊಂಚ ಎನ್ನ ಮಾಮ ಏಪರ್ ನಿಂಚು ಪನ್ಪುರ ಅನ್ನೊಂಜಿ ಬುಲಿಪುನ ವಿಡಿಯೋ ತೆತ್ಸ್ಕೋರು ಶ್ರುತಿ. ಪಾಡು ಅಲ್ಲಿ ಬುಲಿಪ್ಪುನ ತಿಳಿಪ್ಪುನ ಬಾರಿ ಶೋಕ್ ಅತ ವಿನ್ಕು. ಅಬ್ಬ ಬುಲಿಪುನ ಕೇಂದ್ರ ಬಲಿಪೇರ ಹಾಕುದು. ತೆಲಿಪ್ಪುನ. ಅತ್ತಪ್ಪ ಯೋಗಿ ತಂಡಿ ಎಂಚ ಗೊತ್ತುಂಡು ಶೋಭಾ ಶೋಭಾ ಅಮ್ಮನಕುಲು ಬರ್ಪೇರೆಂದು ಗೊತ್ತಾಪುನ ಅರ್ವಂಡೆ ಬೇರೆ ಬುಲಿಪುನಗೆ ಬರ್ತದೆ. ಅಂದ. ಅರೆ ಗೊತ್ತಾಪುನಿಗೆ ಪದ. ಮುಲ್ಪಲ ಮರ್ಯಾದೆ ಪೋತುನ. ಆರ್ ಪನ್ಪುನ ಶೋಭಕ್ಕ ಬೈದೆ ಪ್ರಜ್ಞೆ ಬುಲ್ತೊಂದು. ನಿಜನಲ್ಲ ಇಲ್ಲಿ ಅದು ಬುಲಿಪ್ಪುನು ಇತ್ತಲ್ಲ. ಇತ್ತಲ್ಲ ಇಲ್ಲ ಲಂಚನೆ ಅವನ ಮೆಲ್ಲ ಬುಲಿಪೇರ ಗೊತ್ತಿದ್ದಲ್ಲ ಗೊಬ್ಬಾರ್ದು. ಅದೇ ಪ್ರಜ್ಞೆ ತೆಲಿಪ್ಪುನ ಅಂಚನೆ ಬುಲಿಪ್ಪುನಲ್ಲ. ಅದು ಶಾಲೆರ್ದು ಬರ್ತನ ಗೊತ್ತಾಪುನ ಬಾಯ್ ಅಪ್ಪದಿಲ್ಲದಕ್ಕೆ. ನನ್ನ ಮದಿಮೆ ಕಂಚದೆ ಜೋಕೆಲ್ಲ ಬುಲಿಪ್ಪುನ ಅಪ್ಪೆಲ್ಲ ಬುಲಿಪ್ಪುನ. ಅಂಚನೆ ಇತ್ತು. ಎಂಕ್ ತೂವಂಡ್ರ ಅಪ್ಪುಜಿ ಜೋಕ್ಲೆನ್. ಅವೇ ಅಲ್ಲೇ ಮದ್ಮೆ ಕೊರ್ನಾಗ ಒಂಜಿ ಗಿಫ್ಟ್ ದಾದ ಗೊತ್ತಲ್ಲ ಮಾಮನ ಒಂಜಿ కొని ಪತ್ತಿ ಕಂಡನನ್ನು ಕೆಬ್ಬಿಕ ದಿವನ. ಅಂತೆ ಬಿಡಿ ಬತ್ತಲ್ಲ ಬಲೆ ಬುಲಿಪ್ಪುನ ಅಲ್ಲಿಗೆ ನನ್ನ ಸುಂದರವಾದ ಮೋನಿನ ನ್ಯಾಚುರಲ್ ಬ್ಯೂಟಿ ನಮ್ಮ ನ್ಯಾಚುರಲ್ ಬ್ಯೂಟಿ ಏನಾದ್ರೂ ಮುಖಕ್ಕೆ ಹಚ್ತೀರಾ ನೀವು? ನಿಜ? ಹಂಗೇನಿಲ್ಲಪ್ಪ ನ್ಯಾಚುರಲ್ ನಾವು. ರೀಲ್ಸ್ ಬಂದಿತ್ತಾರಕ್ಕ. ಹಂಗೇನಿಲ್ಲಪ್ಪ ನ್ಯಾಚುರಲ್ ನಾವು ಏನಾದ್ರು ಹಚ್ಕೊಳ್ಳಿ. ಹಂಗೆ ನಮ್ಮ Natural. Natural beauty. ಮುಖಕ್ಕೆ ಏನಾದ್ರೂ ಸ್ವಲ್ಪ ಹಚ್ಕೊಳ್ರಲ್ಲ ಇನ್ನೂ ಚೆನ್ನಾಗಿ ಕಾಣ್ತೀರಾ. ಹನಿಗ ಬಂತೀನಿ. Actually ಆಂಟಿನ ಮೊನ್ನೆ ಫಿಲ್ಟರ್ ತಾಗ್ಬೋದಿತ್ತು. ಅವು ಮೊಬೈಲ್ ಏರು ಪತ್ತನ್ ಅಕ್ಲ ಮೊಡೆ ಇಟ್ಟು. ಒಂದು ಎದುರು. ನಮ್ಮ ಸೌಂದರ್ಯದ secret Redmi 10X Pro mobile. ಸುಂದರವಾಗಿ ಕಾಣಲು soap soap Lux Lux soap, Lux, santoor. ಈಗ ಮೆಡಿ ಮಿಕ್ಸ್ ಮಾಡೋದ್ರ ಒಳ್ಳೆ ದೆಕ್ಕಿ ಗುಡ್ಲಿ. ವಾಸ ದೆಕ್ಕಿ ಗುಡ್ಲು ಬತ್ತಂಗ. ಅವ ಮಾತಿರ್ಲ ಅಂಚನೆ. ಪಿದ್ದಾರ್ದು ಪಿರ ಪೋದು ಕನ್ನಡ ಹಿಡ್ಕೊಂಡು ಕಪ್ಪು. ಅದು ಇದಾಡ್ನಾಗ ಶೋ ಕಲ್ದು ಹೋದು ದೊಂಬು ಪುರ ಅದನಾಗ ಕಪ್ಪು ಕಪ್ಪು ಮಾಡಿ. ಕಾಲೇಜ್ ಪಿದ್ದಾರ್ನಾಗ ಬೋಲ್ದು. ಕಾಲೇಜ್ ಹೋದಾಗ ಬಂದಾಗ ಬಂದಾಗ ಹಾಲಿಂದ ಗೊತ್ತಾಗ್ತದೆ. ಅಂಚ ಇಜ್ಜಲ ಆತು ಬೊಲ್ದು ಇತ್ತ ಬೊಲ್ದಾತಲ್ಲ ಅಲ್ಲಿ. ಕ್ರೀಮ್ ಪೂಜಿದು ಯಾವ್ದೋ ಕ್ರೀಮ್. Lotus, Lotus. ಅಂದ್ರೆ ಲೋಟಸ್ ವೈಟ್ ಯಾನ್ಲ ವೈಟ್ ಆತ ಲೋಟಸ್ ಕ್ರೀಮ್. ಮರಿಯಾಲಡು ಬೊಲ್ದಪ್ಪ ದೊಂಬು ಗಪ್ಪ. ಹೋಗದ ನಾಳೆ ಪೋಸ್ಟಿಂಗ್ ಆತ ಹಾಸ್ಪಿಟಲ್ ಉಪ್ಪುನತ. AC room. A C room. ಇಲ್ಲ, ಬೊಲ್ದುಲ್ಲ ನಿಕ್ಕ ಅಮ್ಮನ. ಹಾಲು ಇದಾದ ಪೊರ್ಲ ಅಂಟಿ ಅಲ್ಲಿನ ಮಾತ ಪೊಗರುನೆ. ಪೊರ್ಲುಂದು ಮುರಳಿನ ಎಲ್ಲಿಯ ಮಗಳು. ಇರಟ್ಟು ಪೊರ್ಲು ಪಂಡ ಪ್ರತಿಜ್ಞೆ. ಇರತ್ತ ಬ್ಯೂಟಿ, ಇರತ್ತ ಬ್ಯೂಟಿ. ಇರಟ್ಟು ಬುಲ್ಪುನೆಟ್ಟು ಮಸ್ತ್ ಪೊರ್ಲು ಪಂಡ ಅಲೆ. ತೆಲಿಪು ಲೈಟ್. ತೆಲಿಪುನೆಟ್ಲ ಅಲೆ ಬುಲ್ಪುನೆಟ್ಟು ಮಾತ್ರ ಫಸ್ಟ್ ಕ್ಲಾಸ್. ಇಂಚಿದ ಈ ಬೊಲ್ದುಲ್ಲ ತುಳು ಇತ್ತೆ ಯಾನ್ ಕಪ್ಪು ತೋಚುಂದಿಲ್ಲ, ಈ ಬೊಲ್ದು ತೋಚುಂದಿಲ್ಲ. ಮೊಬೈಲ್ ಯಾನೆ ಪತ್ತೊಂದು. ಲೈಟ್ ಹಾಕೊಂಡು ಅಂಚ. ಮೊಬೈಲ್ ಯಾನೆ ಪತ್ತೊಂದಿಲ್ಲ ಅಂದಲ್ಲ. ಒಂದುಡು ಬಲ್ಲಿ. ಅಪ್ಪಾಗ ಅಪ್ಪಾಗ ಪ್ರತಿಗೆ ನಿನ್ನಡೆಗೆ ಯಾನ್ಲ ಪಿಂಕಲ್ ಇತ್ತ ಬಲ ಬನ್ನಗದೆ ಬುದ್ದು ಬುದ್ದು ಯಾನ್ಲ ಪಿಂಕಲ್ ಬಲ್ ದಾದ ಪಾಡುವಲ್ಲ. ಯಾನು? ಬಲ್ದೆ ಲಾಸ್ಟ್ ಟೈಮ್. ಅದನ್ನ ಮರ್ಯಾದೆ ಇದ್ರೆ. ಬಲ್ಲ ದಾದ ಮನೆಗೆ ಮಾಡುವ. ಮಂತಿದಾರತ್ತ ವ್ಲಾಗ್. ಅಮ್ಮ ಯಾನು ಪಕ್ಕಡ ಯಾನು ಪಕ್ಕಡ ಕಡ ಅವು ಕ್ರೀಮ್ ಒಂದು ಕ್ರೀಮ್ ಅವು ಕ್ರೀಮ್ ಒಂದು ಕ್ರೀಮ್ ಪಿಂಕಿ ಹಾಕೋದಾತ. ಪಿಂಕಿ ಆತು ಬೋಲ್ ನಿಕ್ಲು ಮತ್ತೆ ಆತು ಬೋಲ್ದಿತ್ತು ಹೆಂಗ್ ನಾವು ಬೋಲ್ತದ ಇತ್ತು ಕಣ್ಣು ನಿಕ್ಲು. ಅಪ್ಪ ಫೋಟೋ ಅಪ್ಪಗಳು ಬಲ್ದಿತ್ತಲ್ಲ. ಹ್ಮ್ ಆಯ್ತು, ಬಲ್ದುಲ್ಲ, ನ್ಯಾಚುರಲ್ ಬಲ್ದುಲ್ಲ. ಅಪ್ಪನ್ ತುಂಬ ಏನ್ ಕಪ್ಪಿತ್ತೇನು ಪನ್ಪನದಲ್ಲಿ. ದುಂಬು ಕಪ್ಪಿತ್ತ ಇದು ಬಲ್ದಾತಲ್ಲ ಆಯ್ತಾ ಮರ್ಯಾದೆ ಒಬ್ಬನ. ಅವು ಒಂಜಿ ಫೋಟೋ ಉಂಡದು ಪ್ರಜ್ಞೆಯನ್ನ ಬೋ ಪ್ರೈಮರಿದ ಒಂಜಿ ಫೋಟೋ ಅಂಟಿ ಅಲ್ಪ ಅಪ್ಪಗ ರೋಡ್ದ ಬೇಲೆ ಮಾತ ಒಂದಿತ್ತು ಗೊತ್ತಾನೆ ಊರ್ದ. ಐದಿನ ಡೊಂಗೆ ಅಲ್ಲಿಗೆ ರೋಡ್ ಬೇಳೆ. Up and full ಕಲ್ಲು ಮಾತ ಉಂಡ ಫೋಟೋ ನಿಂದ. ಐದು ಪುರದಿ ಒಂದಲ್ಲಿ. ಅವು ಎಣ್ಣ ಎಣ್ಣ ಫೋಟೋ ಇತ್ತು ಅಂತೆ. ಎನ್ನ ಒಂಜಿ ರಡ್ಡ್ ಫೋಟೋ ಪಚ್ಚದಿ ಒಂದೇ ಮಾರೈತಿ ಬರ್ತ್ಡೇ. ಡಾರ್ಕ್ ನೀಲಿ ಕಲರ್ ಅಂಗಿಲ್ಲ ಎನ್ನ ಅಂಚನೆ ಈ ಗೌಡರ್ನಕ್ಲೆ ಜೋಕುಲಿ ಉಪ್ಪಿರುತ್ತೆ ಕಲ್ಲದ ಮಿಂದು ಕೂಡ ಒಂದಿನ ಫೋಟೋ. ಅವು ಇಪ್ಪಂದು ಕೋರೆ ಎಂಚ ಇತ್ತಲ್ಲ ನಾವು. ಕೋರೆ ಕಲ್ಲದ ಮಿಂದು ಕೂಡ ಒಂದಿನ ಫೋಟೋ. ಏನ ನೆಟ್ಟಿದೆ ಇದ್ದೀನಿ ನಾನು. ಅವ ಏತ್ ಫಿಫ್ತ್ ಸಿಕ್ಸ್ತ್ ಸೆವೆಂತ್ ದಾನ ಅಪ್ಪಗ ದೊಂಬುಡತ್ತೆ. ಅಪ್ಪಗೆ ಎಂತ? ಎನ್ನ ರಡ್ಡ್ ಫೋಟೋ ದೆತ್ತಿ ಒಂದೇ ಪಚ್ಚಿತ್ತೆ ಡಿಲೀಟ್ ಅನ್ಪಡೆ ಇಂಕ್ ಜೆತ್ತಿದ್ದನಪ್ಪ ಮಾರೈತಿ ಬರ್ತ್ಡೇ ಪಾಡ್ರಾಗ ಏನ ಗಲೀಜಿಂದು ಫೋಟೋ. ಚಿನ್ನ ಫೋಟೋ. ಇದೆತ್ತದೆ ಬಾಬಾ. ಮತ್ತೆ ಪ್ರಶ್ವಿನಿನ ನಿಜ ಸ್ವರೂಪ ತಿಳಿ, ಪ್ರಶ್ವಿನಿನ ನಿಜ ಸ್ವರೂಪ. ದಾಲ ಪನ್ನಂಟಿ ಯಾನ್ ಪೊರ್ಲು. ನಂದು ಸೂಪರ್ ಉಂಡು ಫೋಟೋ. ಅವು ಎತ್ತನದೇ ಅವು ಫೋಟೋ ರಡ್ಡ್ ಜಡೆ ಪಾಡ್ದಿನ. ಕ್ಲಿಯರ್ ತೂಯಿಚಿನ. ಇಂದೆ ಇಂದೆ ಇಂತೆ ಇಂದೆ. ಪ್ರಶ್ವಿನಿನ ನಿಜ ಸ್ವರೂಪ ಅವು ಯಾನ್ ಹನಿ. ಯಾನ್ ತುಲೆ ತಿಂದಿಯಾನೆ. ಹನಿ ಉಂದು ಯಾನ್ ಹಂದು ಹನಿನ ಒಂಜಿ ವರ್ಷದ ಬರ್ತ್ಡೇ ಪ್ರಶ್ವಿನಿ. ಈ ಪ್ರಶ್ವಿನಿ ತುಲೆ, ಪ್ರಶ್ವಿನಿ ತುಲೆ, ಈ ಪ್ರಶ್ವಿನಿ ತುಲೆ ಉನ್ನೆಟ್ಟಾಂಡ ಚೂರು ತೂಪಿಲ ಕೊಲ್ಲ. ಮೇಘು ಪ್ರಜ್ಞಾ ಇತ್ತ ಪಕ್ಕು ಇತ್ತ ಪೂರ ಮಲ ಮಲ್ಲ ಆತ. ನಿಖಿಲ್ ಆಂಟಿ ಇರ್ನ ಒಂಜಿ ತೋಜೋಡಿ ಇರ್ನ ದುಮ್ಮದ ಮದುವೆಗಿಂತ ಮುಂಚೆ, ಮದುವೆ ಆದ್ಮೇಲೆ, ಮದ್ವೆ ಮುಂಪರ್ಸದ ಪಂಜೋ ಮದ್ವೆ ಇರ್ನೆಟ್ ಉಲ್ಟಪ್ಪ. ಅಮ್ಮ ದುಲೆ ಗಿಟಂಗಿದ್ಲಿ ಕುಲ್ಲಿ ಅಜ್ಜಿ ಹಣ್ಣಿನ ಪ್ರೆಗ್ನೆಂಟ್ ಇಬ್ರು ತೋರ ಇತ್ತಾರತ್ತ ಆಂಟಿ ಇದು ಈ ಅಮ್ಮ ಅಮ್ಮ ಈರಾ ಈರಾ ಇಜ್ಜಾಂಡು ಪೋದೆ 30 30 ಅಂಡಲ್ಲ ಪಂಡ ತೋರ ಅದು ಮೋಡಿ ಮತ್ತೆ ಹನಿನ ತೋರ ಇಜ್ಜಾಂಡೆ ಹನಿನ pregnant time full ಸಪ್ರ ಆದಿತ್ತೆ ಕಕ್ಕ ಕಕ್ಕ ಕಕ್ಕದು ಮದಿಮೆದ ಪಗ ತೋರ ಇತ್ತೀನಿ ಮದಿಮೆ ಅದು ಪ್ರೆಗ್ನೆಂಟ್ ಆನೇಟ ತೋರ ಇತ್ತು ಅಮ್ಮ ಈರೊಂಜಿ ಇಂಚಿನ ಒಟ್ಟಿ ಮಗಳು ಕೊಡ್ತಿದ್ದ ಮದುವೆಗೆ ಇನ್ವಿಟೇಷನ್ ಕೊಡ್ತಿದ್ದಾರೆ ನಾನ ಕೊರ್ಕ ನನ್ನ ಮದುವೆ ಕೊಡೋರ ಇನ್ವಿಟೇಷನ್ ಕೊರ್ರೆ ಅಪ್ಪಗ ಅಪ್ಪಗ ಹೆಂಗೆ ಕಾಲೇಜ್ ಪೋನಾಗ ಮಾತಾಡ್ಲ ಏನಾನು ಚಿಕ್ಕಮ್ಮ ಪನೊಂದು ಇತ್ತೇರು ಚಿಕ್ಕಮ್ಮನಿ ಎಲ್ಲಿಯ ಪನೊಂದು ಇತ್ತೇರು ಆಂಟಿ ಸಪ್ಪೂರು ಇತ್ತೇರು ಅಪ್ಪಗ ಯಾಂತ ಊರು ಇತ್ತೆ ಅವೇ ಆಂಟಿ ಉಲ್ಟಾ ಆದಿತ್ತ. 30 ಇದು ಮೈನಸ್ 18 12 12 ಏಜ್ 18 ಏಜ್ ಅಪ್ಪಗ 18 18 ಪ್ಲಸ್ ಅಪ್ಪಗ 30 ಇತ್ತು 18 ಇತ್ತೆ 18 ಮದ್ವೆ ಅದು 10 ವರ್ಷ ಆಗ್ಬೇಕು ಸಂತೂರ್ ಮಮ್ಮಿ. 18 ಸಂತೂರ ಲಕ್ಷ ಮಾತ ಸೋಪುದ ಇದ್ರ ಪೂಜಾತ ಕ್ಲಿಪ್ ಪೂರ ಸೊಪ್ಪು ಪಾಡ್ದ ಅಂಚದು ಮಿಕ್ಸೆಡ್ ಅತ್ತ ಮಿಕ್ಸೆಡ್ ಮಮ್ಮಿ ಹಾ ಇದು ಮೆಡಿ ಮಿಕ್ಸ್ ಮಮ್ಮಿ ಮೆಡಿ ಇತ್ತೆ ಸಿಂಧು ಮೈಸೂರು ಸ್ಯಾಂಡಲ್ ಮೈಸೂರು ಸ್ಯಾಂಡಲ್ ಮೈಸೂರು ಸ್ಯಾಂಡಲ್ ಮೆಡಿ ಮಿಕ್ಸ್ ಮಾಡಿ ಕೃಷ್ಣ ನಮ್ಮಂತ ಪನಲಿ ಹನಿ ನಮ್ಮಂತ ಪಂಡ್ರೆ ಬಲಿ ಅತ್ತ ಒಂಜಿ ಗೌನ್ ಪಾಡ್ವೆ ಯಾನ್ ಸಮೇತ ಬಂತೆ ರಡ್ಡ ಅಪ್ಪೆನ ರಡ್ಡ ರಡ್ಡ ಜೋಕ್ಲಿನ ಅಪ್ಪೆನ ಗೊತ್ತೇ ಆಗುದಿಲ್ಲ ನಂಗೆ ಒಂದ ಕಾಲೇಜಿಗೆ ಹೋಗ್ಲಿಕ್ಕೆ ಆಂಟಿ ನಮ್ಮ ಮಾತ ಮರ್ಯಾದೆ ನಮ್ಮ ಆಂಟಿ ಯಾನ್ ಮರ್ಯಾದೆ ಆಯ್ತಾ ಬೇಡ ಅಪ್ಪಗ ಕಪ್ಪಿತ್ತು ಪೊರ್ಲ ಆತ ಮರ್ಯಾದೆ ಜಿ ಪೊರ್ಲ ಆತಲೋ ನಿತ್ತೆ ಅಪ್ಪಗೆ ಎಂಚ ಎತ್ತಿದೆ ಅಪ್ಪಗೆ ಎಂಚ ಇತ್ತ ಅವು ತೊಂದರೆ ಜಿತ್ತೆ ಎಂಚಲ್ಲ ಇಂಪಾರ್ಟೆಂಟ್ ಅವುಗಳ ಯಾನ್ ಲಕ್ಲಡ್ ಅವೇ ಪನ್ಪಿನಿ ಗೊತ್ತಲ್ಲ ಅಪ್ಪಗದ ಪಂಟಲ್ಲಿ ಟೆನ್ಷನ್ ಪನದುಪ್ಪಲಿ ಆಯ್ತು ಅದೊಂದು ಬಲಿತೆ ನಾನಿ ಅಲ್ಲಿ is miss ಅಕ್ಲ ದುಂಬುದ ಶ್ರೀನಿ ಶೆಟ್ಟಿ ಆ ತರ ಆ ಹೇಳತ್ತ ಶ್ರೀನಿ ಶೆಟ್ಟಿ ಅಲ್ಲ ಪಿಕ್ಕುತ್ತಿದ್ದು ಅಕ್ಕ ಮಲ್ಲೆ ಕಿಜ್ಜೇನ ಅಲ್ಲ ಪಿಕ್ಕುತ್ತಿದ್ದು ಬಲ್ಪ ಅನ್ಪುನಿ ಯಾ ಪೊಕ್ಕಡ ಅನ್ಪುನಿ ಆಂಟಿ ಏರಂಡ ಏರಂಡಲ್ಲಿ ಬತ್ತೇನು ಟೀ ಬತ್ತೇನು ಅಕ್ಕ ಮಲ್ಲೆ ಏನು ಏ ಯಾನ್ ತುಯರ್ ಅಂಚನೆಲ್ಲ ಅಕ್ಲ ಮಕ್ಕಳ ಭ್ರಮೆ ಅಂದ ಅಂಚೇನೆ ಬಲೆ ನಂಗೆ ಅಪ್ಪ ಈ ಕನ್ನಡಿ ಬರುತ್ತದು ಫಸ್ಟ್ ಕುಜಲ್ ಪೊರ್ಲು ಸ್ಟ್ರೈಟಿಂಗ್ ಮಲ್ತಲೆಕ್ಕ ಅವನ ಕುಜಲ್ ಪುಗರಿಯರ ಅಲ್ಲ ಪೊರ್ಲು ಅಲ್ಲ ಕುಜಲ ಪೊರ್ಲು ಒಬ್ಬೋ ಮುಟ್ಟ ఒక ಸಾಲುಂಡ ಮಾರಿದ್ದಿತ್ತು ಬಲ ಚಾನ್ಸ್ ಸ್ಟ್ರೈಟಿಂಗ್ ಒನ್ ಪೊಡುಂದು ಇಜ್ಜಿ ತುಳಿ nice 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 ಕುಜಲ್ ನಿನ್ನಂಚ ಅಲ್ಲ ಅಲ್ಲ ಫ್ಯಾಮಿಲಿ ಆಂಟಿ ಫ್ಯಾಮಿಲಿ ಅವಾಲ್ ಕಟ್ ಮಲ್ತೊಂದು ನೀವು ಇತ್ತು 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 ಏ ರಾಲು ಅಂಚತ್ತದೆ ಬಾಲ ಆಂಟಿ ನೆನಪುಂಡ ಎಂಕ್ ಐಬ್ರೋಸ್ Eyebrows ಐಟ್ ತೋಜನ ಯೂಟ್ಯೂಬ್ ನೆಟ್ ಮತ್ತೆ ಕಟ್ ಇಂಚ ಕಟ್ ಕಟ್ ಮಂದಿಜಿ ಮಂದಿಜಿ ಯಾವಕ್ಕ ಮಂದಿಜಿ ಆಂಟಿ ಅಪ್ಪ ಮಾತಿರ್ಲ ಯಾನ್ಲವರ ಮಲ್ದೆ ಯಾನ್ಲವರ ಕುಜಲ್ ಕಟ್ ಮಲ್ತೊಂದು ಬಲೆ ಕಟ್ ಮಲ್ದಿನಿ ಮುಲ್ಪ ನಾಲ್ಕು ಜನ ಉಂಡು ಅವು ಈತೆಲ್ಲಿ ಇಂಚ ಕಟ್ ಮಲ್ಪುರ ತುಂಬ ನೆಟ್ಟೆ ನಾನು ಚಿಕ್ಕಮಂಗ್ಳೂರುಡು ಕಿನ್ನೆ ಇತ್ತ ಸುಜಾತ ಆಂಟಿ ತಂಪೋದು ಚಿಕ್ಕ ಅವಳು ಇತ್ತೇರು ಅಪ್ಪ ಅವಳು ರಡ್ಡು ಪೊಣ್ಣುಲು ಇತ್ತ ಮಾರಿತ್ತು ಒರ್ತಿನ ಪುದರ್ ಶ್ರುತಿ ಇಪ್ಪೋಡು ಅಕ್ಲ ಇಂಚ ಮಲ್ತೆ ಇಂಚ ಕಟ್ ಮನ್ಪೇರು ಗೊತ್ತನ ಅಪ್ಪ ಸ್ಟೈಲ್ ಅವು side cut side cut side cut ಅಲ್ಲ ಅಂಚನೆ ಕಟ್ಟು ಮಲ್ತದೆ ಆಂಟಿ ಇತ್ತ ನೆನಪು ಬಂದ ಇದಾದ ಕುಜಲ್ ಕಟ್ಟು ಮಲ್ತಂದೆ ನಾನು ಯಾಕೆ ಕಟ್ಟು ಮಲ್ತಂದೆ ಇತ್ತು ಕುಜಲ್ ಮೂಲು ಅಕ್ಲೆಲ್ಲ ತೂದು ಕಿನ್ನೆ ಇತ್ತಪ್ಪ ಒಂಜನೇ ಕ್ಲಾಸ್ ಎರಡನೇ ಕ್ಲಾಸ್ ಅವಾಗ ಒಂಜಿ ಮರ್ಲತೆ ಮಾತಿರ್ನ ಸೈಡ್ ಕಟ್ಟು ತುಪ್ಪನ ನಮ್ಮಲ್ಲ ಕಟ್ಟು ಅಂತು ಬಲ್ಲಂಚ ಐಬ್ರೋಸ್ ದೇವ್ರಿಗೆ ಅಲ್ಲ ಐಬ್ರೋಸ್ ಮಲ್ತು ಇತ್ತ ಐಬ್ರೋಸ್ ಮನ್ಪಲ್ಲ ಆ ಕುಜಲ್ಲ ಕಟ್ ಮನ್ಪುನ ಮರ್ಲಿತ್ತಿನ Once upon a time. ನನ್ನ ಇಜ್ಜಿ ನನ್ನ ಹನಿ ನನ್ನ ಹನಿನ ಸರದಿ ಜೋರ್ ನಿದ್ದೆ ಇತ್ತೆ ನಿದ್ರೆ ಪೋಂಡು ಇತ್ತೆ ನಿದ್ರೆ ಪೋಂಡು ಎಂಕ್ಲೆ ಪಗೆಲ್ ಪಾತೆರ ಪುರ್ಸೊತ್ತಿಜ್ಜಿ ಆತು. ಬಣ್ಣಗಲ ಕುದುಗುಲ್ಲೆ ಪೊಡಿ ಅಂದ ಅಳಗರು ಪೂರ್ತಿ ಲೊಕ್ಕಿಜ್ಜಿ ಆಂಟಿ ಇದು ಜಪಾನ್ ಪೂಜಾರ ಜಪ್ಪುನಾಗ ಒಂಜಿ ರೌಂಡ್ ಮತ್ತೆ ಜಪ್ಪು. ಹನಿ ಮಲ್ಪುಜಾಲ ಇನಿ ಮಂತಾಲು ಅಲ್ಲ ಸ್ಕಿಪ್ ಆಪುಂಡು ಅವರವರ ಸ್ಕಿಪ್ ಮನ್ಪೆರ ಬಲ್ಲಿ. ಎಕ್ಸಾಮ್. ಎಕ್ಸಾಮ್ ಇಪ್ಪನಾಗ ಮನ್ಪೊಡೆ ಜಪ್ಪ. ಓಕೆ, ನನ್ನ ಜಿಪ್ಪ ಇಂಕ್ಲಿ ಬಚ್ಚಿನಿ ತೆಲ್ತಿದ್ದು ತೆಲ್ತಿದ್ದು. ಶುಭರಾತ್ರಿ ಮಾತಾಡಿಲ್ಲ ಎಲ್ಲೆದ ಬ್ಲಾಗ್ ತಿಕ್ವ ಪ್ರಶ್ನೆ. ಲಾಸ್ಟಿಗೆ ಪಂದರತ್ ಜೈರಾಜ ಕೃಷ್ಣ ಅವಿರಾಜ್ ರುದ್ದಂಡತ ಬೆರೈಕ್ ಪೂರ ತಿಂಡು ಕೋಡೆ ಅಲ್ಲಿ ಸೋಪಂಡು ಕುಲ ಕುಲೊಂದೆ ಅರುಂದು ನೀರಾಟಿಗೆ ಫೋನ್ ಪನೊಂದಿಲ್ಲ ಇನಿತ ಮೂಲೆಗೆ. ಈ ಕೋಡೆ ಅಪ್ಪ ಬಂತ ಇನ್ನಿ ಇನ್ನಿ ಪನೊಂದಿತ್ತಿ ಒಬ್ಬು. ಏತ್ನೇ ಕ್ಲಾಸ್? ಆರನೇ ಕ್ಲಾಸ್, 10th. ಕೋಡೆ ಮಲ್ದಿನಿ ಜಿನಿ ಅಂತದೆ. ಇನಿ ಪಂತೀನಿ. ಇನಿ ಪನ್ನಿ ಕೃಷ್ಣನ ಅಂದು ಬರ್ತಡೆದ ಮುಗಿಪುಗ. ಬಾಯ್, ಶುಭರಾತ್ರಿ ಮಾತ್ರೆಲ್ಲ. ಶುಭರಾತ್ರಿ. ಎಲ್ಲ ತಿಕ್ಕುವ ಎಲ್ಲ ಬೆಳ್ತಂಗಡಿ. Right right. Hare Krishna ಮಾತೆರೆಗ್ಲಾ. ಎಂಕ್ಲು ಕತ್ತಲೆ ಕೂಡ ಸ್ಟಾರ್ಟ್ ಮಲ್ತೊಂದಿಲ್ಲ. ಎನ್ನ ಮಗಕ್ಕೆ ಟೀಚರ್, ಎನ್ನ ಮಗಕ್ಕೆ ಟೀಚರ್ ಟೀಚರ್ ಒಂಜಿ ಬೇತೆ ಬೇತೆ ಟೀಚರ್ ತಿಕ್ಕೇರು. ಕೊರ್ಲೆ, ಯಾನ್ ಬರೀಪೇರು ಕೊರ್ಲೆ. ఆయన ಎಲ್ಲಿಯ ಮೈತಿದ್ದೆ ఆయన ಕೃಷ್ಣನ ಅಕ್ಕತವು ಅದ ಕೃಷ್ಣ ಕೃಷ್ಣ. ಕೃಷ್ಣನ ಅಕ್ಕತವು. ಕೃಷ್ಣನ ಎಲ್ಲಿಯ ಮೈತಿದ್ದಿ ಬರೆಪ್ಪ ಒಂದುಲ್ಲಾಲು ಪ್ರಶು ಪೋಯಲು ಬಲುಲ್ಲಾಲು ಆಂಡ ನಿಕ್ಲ ಲಡೈ. ಎಂಚಿನ ಲಡೈ ಅಕ್ಲೇನ? ಕೃಷ್ಣ ಲಡೈ ಅಂಡ. ಓ ಕೃಷ್ಣ ಲಡೈ ಅಂಡ. ಆಗಿತ್ತು ಹನೀರ್ ಜುಂಬಾವುಡು. ನಾನು ಮನೋಲಿ ಪಲ್ಯ ಗ್ಯಾಸ್ ದಾಸ. ಆಕ್ಚುಲಿ ಅಂಕಿನಿ ಅಂತ ಖುಷಿ ಅಂಡದ ಅದಕ್ಕೆ ಪಂಡ ಎನ್ನ ಸಬ್ಸ್ಕ್ರೈಬರ್ ಅಂಚ ಕಾಲ್ ಮಲ್ತೇರು ಕುವೈತ್ ಇಪ್ಪುನು ಶಿಲ್ಪ ಅಂದ್. ಮಸ್ತ್ ಖುಷಿ ಅಂಡ್ ಇಂಕು ಕುವೈತ್ ಹಿಡ್ದು ಪೂರ ತೂವೊಂದುಲ್ಲೆರು ಅಂಚನೆ ಕಾಂಟ್ಯಾಕ್ಟ್ ಮಲ್ತೇರು. ಮಸ್ತ್ ಖುಷಿ ಅಂಡ್ ಮಸ್ತ್ ಜನ ಫ್ರೆಂಡ್ಸ್ ತಿಕ್ಕೇರು ಎಂಕ್ ಯೂಟ್ಯೂಬ್ ಅವರ. ಶಶಿಕಲಕ್ಕ, ಶ್ವೇತಾ, ಶಿಲ್ಪ ಅಕ್ಕ, ಅನೂಪಕ್ಕ ಬೊಕ್ಕ ಇಂಚ ಮಸ್ತ್ ಜನ ಮೆಸೇಜ್ ಮಲ್ತೇರು. ಅಂಡ್ ಇದಕ್ಕೆ ಬೆಳಿಗ್ಗೆ ಓ ಉಂದೊಂದು ಸ್ಟ್ರೈಟ್ ಅಂಡ್ ತುಲ ಒಂಜಿ ಬರಲೆ ಅಂಡ್. ಬರಲಿ. ಉಂದುಲ ಚೂರು ಓರೆ ಬರೆಯೋಡು ಕೃಷ್ಣ ಇನ್ನ. ಬರಲಿ. ಓರೆ ಬರಲ್ಲ. ಮೂಜಿ. ಕೃಷ್ಣಗೆಲ್ಲ ಸ್ಕೂಲು. ಅಂಚ ಮಸ್ತ್ ಜನ ಫ್ರೆಂಡ್ಸ್ ತಿಕ್ಕೆ ಮಸ್ತ್ ಖುಷಿ ಆಪುಂಡು. ಅಕ್ಲು ಕಾಲ್ ಮಲ್ತ ಪಾತೆರ್ನಾಗ ಮಸ್ತ್ ಖುಷಿ ಆಪುಂಡು. ಏರಾಂಡ ಅಂಚ ಪಂಡ ನ್ಯಾಚುರಲ್ ಅದು ಉಂಡು ಉಂದು ತೂಪ ಮಾತಿರ್ಲಿ ಪನ್ಪುನ ಅಂಚನೆ ಇರ್ನ ನ್ಯಾಚುರಲ್ ವೀಡಿಯೋ ಉಂಡು ಐಕೋಸ್ಕರ ತೂಪ ಅಂದು ಎಂಕ ಆಪುಂಡು. ಇಂದ ನ್ಯಾಚುರಲ್ ದಿನಾಲ ದಿನಾಲ ಡೈಲಿ ರುಟೀನೇ ಪಾಡು ನಾನು. ಬೊಕ್ಕ ದಾಲ ಸ್ಪೆಷಲ್ ಇಪ್ಪುಜಿ. ಸ್ಪೆಷಲ್ ಪಿದಾಯಿ ಪೂರ ಪೋ ಪಿದಾಯಿ ಪೋಂಡ ಮಾತ್ರ. ಬಟ್ ಆಂಡಲ ನೆನ್ಲ ಲೈಕ್ ಮಲ್ಪರತ್ತ ಅಂದ್ ಮಸ್ತ್ ಖುಷಿ ಆಂಡ್. ನನ್ನ ವೀಡಿಯೋಸ್ ಪಾಡ್ಗ ಅಂದ ನಿಜ. ನಾನು ವೀಡಿಯೋಸ್ ಮಕ್ಳಿಡ ಪೂರ ಪನೊಂದಿಪ್ಪೆ. ನಾನು ಯೂಟ್ಯೂಬ್ ಉಂತವೆ ಉಂತವೆ ಡೈಲಿ ದಾದ ಕಂಟೆಂಟ್ ಮಲ್ಪುಂಡು ನಿಂಕ್ ಮಂಡೆಗೆ ಪೋಪುಜಿ. ಬೊಕ್ಕ ಯಾನ್ ಒರ್ತಿಂದು ಮಕ್ಳು ಪೂರ ಇತ್ತಂಡ ಚೂರು ಖುಷಿ ಆಪುಂಡು. ಪಾತೆರ ಪತ್ತೆರ ಇಜ್ಜಿ ನಾನು ಒರ್ತಿ ಅತ್ತ ಜೋಕ್ಲು ಬತ್ತಿ ಬೊಕ್ಕ ಅಕ್ಲ ಪಿರ ಅವಡೆ ಆಪುಂಡು. ಓದುನ ಬತ್ತುನ ಅಂದ್ ಕೃಷ್ಣನ ಹಾನಿನ ಮಂಡೆ ಬೆಚ್ಚ ಇಜ್ಜಿ. ಕೃಷ್ಣನ ದಾದ ಮಲ್ಪುನ ಗೊತ್ತಿಜ್ಜಿ. ಅಂಚ ಅವು ಉಂಡ ಎಂಕ್ಲವೆ ಅಂಚದಿಲ್ಲ ಇಂಚದಿಲ್ಲ ಬೊಕ್ಕ ದಾಲ ಇಜ್ಜಿ ಮುಲ್ಪ ಇಪ್ಪುನು ಕಂಟೆಂಟ್. ಅತಾನಿ ಹನಿಡಂಜಿ ವ್ಲಾಗ್ ಮಲ್ಪರ ಪಂಡ ಅಲ್ಲ ಮಲ್ಪುಜಲ್ ಅಲೆಗ ಅಲ್ಲವೇ ಅಪ್ಪುನು ಓದುನ ಬರೆಪುನ ಅತಾನಿ. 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 ಮಂಡೆ ಆಡೋಂದಿಲ್ಲ ತಾನಿ. ದಾಸು ಅಂಡಲ ಪನ್ಕ ಬಂದು ದಾಸುಗೆ ಮೊಬೈಲ್ ಪತ್ತೆರ ಗೊತ್ತಿಜ್ಜಿ ಅತ್ತ ದಾಸು ದಾಸು. ಟಿವಿ ರನ್ ಆಪುಜಾ? ಕಾಸು ಇಜ್ಜಿದೆ ಎಂಕ್ಲ ಟಿವಿ ಕಾಸು ಇಜ್ಜಿ ಕರ್ಮ. ನಿಕ್ಲ ಅಲ್ಲಿ ಪೋದು ತುಲು ಫಿಲ್ಮ್ ಜೇಮ್ಸ್ ತೂದು ಬರೆ ಜೇಮ್ಸ್ ಮೂವಿ. ಅವು ಮುಗಿದಿತ್ತಿತ್ತೆ. ಈತ್ ಬೇಗ ಓಡೆಗೆ ಮುಗ್ದುನು ಲಾಸ್ಟ್ ದಾಂಡಲ ತೂವಲೆ ನಮ್ಮ ಇನ್ನು ಫಿಲ್ಮ್ ತೀಯ ಅವು ವಸಂತ ಮಹಲ್ ಭೂತದ ತುಕನ ಹತ್ತಲೆ ಅವು ಒಂದು ಯೂಟ್ಯೂಬ್ ಉಂಡು. ಮುರಾಣಿ ರಿಲೀಸ್ ಆಯ ಒಂಜೆ ಗಂಟೆದ ಶಾರ್ಟ್ ಮೂವಿ. ಬೇಗ ಬೇಗ ಬೇಲೆ ಮಲ್ತು ತುಪುನ ನಮ್ಮ ಫಿಲ್ಮ್. ಭೂತದ ಒಚ್ಚಿ. ಮಲ್ಲೆ ಜೀಪ್ ಎಂಕ್ಲ ಒಟ್ಟು ಮೂರು ಜನ ಒಟ್ಟಿಗೆ ಜತ್ತಿನ ನಾನು ನಿಕ್ಕು ಬೋಡಿಗೆ ಅಪ್ಪುನ. ಎಂಕ ಆತು ಎಂಕ ಆಪುಜಿ. ನಿಕ್ ಪೋಡಿಗೆ ಅಪ್ಪುನ ಯಾನು ಪೋಡಿ ತುತ್ತುನ ಪಂಡ. ಟೈಟಾನಿಕ್ ಪೋಯ್ತದ ಪಚ್ಚತಿ ತೂತಲ್ಲ ಅದು. ಅವು ಪೋಡಿಗೆ ಇಜ್ಜಲ್ತ ಟೈಟಾನಿಕ್ ದ. ಅವು ಬೋಟ್. ಹನಿ ತೋಜು ನಾನು ಇಜ್ಜಲ್ತಲ್ಲ. ಇನಿ ಪ್ರಜ್ಞಾನ ಇಲ್ಲಲ್ಲಿ ಖುಷಿ ಶೋಭತಿಗೆ ಇಲ್ಲಲ್ಲಿ ಬಲಿಜ್ಜಲ ಬಲ್ ಪುಲ್ತೊಂದು ಪತ್ತೊಂದು ಅತದೆ ಅತ್ತ ಅಮ್ಮಗೆ ಖುಷಿ ಖುಷಿ ಅಮ್ಮಗೆ ಇದನ್ನ ದಾದ ಬುಲಿಪ್ಪುನು ಬಲು ಅಮ್ಮಡ ಚೊರೆ ಕಟ್ಟುನು ಬುಲಿಪ್ಪುನು ಅತದೆ ಇಜ್ಜಪ್ಪ. ಇನಿ ಇವರು ಅವು ಇಲ್ಲಲ್ಲಿ ಇತ್ತನ ಮಾತ್ರ. ಲ್ಯಾಂಗ್ವೇಜ್ ಪಿಕ್ಚರ್ ಕನ್ನಡನ? ದಾದ? ಲ್ಯಾಂಗ್ವೇಜ್ ಅಬ್ಬಾ ಎಂಕ ಅರ್ಥ ಆಪುಜಿ. ಇನಿ ಪಚ್ಚುನವುಲ್ಲ ಏರ್ಲ ಇಚ್ಚರು ವನ ಚಕ್ಕ ಪೋತಿರು ಅವರ ಪೋದ್ ಬರ್ಕ ಕತ್ತಲೆ ಅಂಡ ಅಂಡಲ್ ಅವರ ಪೋದ್ ಬರ್ಕ ನಮ್ಮ. ಅನಾಥ ಜೋಕ್ಲು ಅಪ್ಪೆ ಇಜ್ಜನ್ನ ಜೋಕ್ಲಿನಿ ಕರೆಂಟ್ ಉಂಡಿಜ್ಜ ಕಾಸಿಜ್ಜಿ ಬರ್ಸಾಗತ್ತೆ ಕಾಸಿಜ್ಜಿ ಪಚ್ಚೆ ತೋರತಂಚೆ ಮೊಬೈಲ್ ಹೊಸ ಆಗಿದ್ದಾನೆ ಇವಾಗೆಲ್ಲ ಜೇಮ್ಸ್ ಭೂಮಿ ತಗೊಂಡಿಲ್ಲ ನೀ ಪಾಪ ಪಚ್ಚೆ ಫೋನಾಗ ಕುಲ್ಲದ್ರೆ ಐತೆಲ್ಲ ಕುಲ್ಲ ಈ ಪನ್ಪುಜತ್ತ ಅವ ಅನುಪ್ರಭಕರತ್ತ ತೂಲ ಆಯ್ತುಲ ಕುಂಟು ಮಾಡ್ತು ಒಂದುಳ್ಳೆ ಇದಾದ ಮಲ್ತ ಯಾನ್ ಫೋನಾಗ ಕುಲ್ಲುದಿನ ಐತೆಲ್ಲ ಕುಲ್ಲೊಂದ ಇಜ್ಜಿ ಯಾನ ಮೀನು ಭಜನೆ ಅದು ಪಾತ್ರೆ ಅವು ಬೇಲೆ ಆಗ್ತದೆ ಭಜನೆ ಮಲ್ಪುನ ಮೀಪುನ ಪಾತ್ರೆ ಪಾತ್ರೆ ದಿಕ್ಕೆ ಏತ್ ಪಾತ್ರೆ ದಿಕ್ಕೆ ಪಚ್ಚು ಏನ ಪ್ಲೇಟ್ ದೇಖನೆ ಬುದ್ಧಿ ಅಮ್ಮಲ್ಲ ಹೀರೋಯಿನ್ ನಾನು ಕೂಡ ವಿಚಾರ ಅಲ್ಲೇ ನಾನು ಕಾಂತಾಯ ಪಾಡ್ನ ಸೌಂಡಿಗೆ ಎಂಚು ಪಾತಿರ್ನ ಮಕ್ಳಿಗೆ ಒಂದು ಚಕ್ಕ ಬಂತಾರೆ ಕಜಿಪು ಕೆಂಡ ಕೊರೊಡ್ಚಿ ಎಲ್ಲ ನಿಕ್ಲೆ ಮಲ್ ಈ ಮನ್ಪೊಡಿ ಯಾವ ಕಜಿಪು ಈ ಈ ಮನ್ಪೊಡಿಗೆ ಆಯ್ತಾ ಗೊತ್ತುಂಡ ಮನ್ಪರ ಗೊತ್ತುಂಡ ಮನ್ಪರ ಐಟು ನೇರಪ್ಪನ ಪೊಪ್ಪಡ ಬಂಡನ ಕೂಲೆ ಪಾಪ ಎದ್ದು ಬೇಲೆ ಮಲ್ಪೆ ಬಾಲೆ ಪೋಂಬೆ ಇಲ್ಲ ಪೋಂಬೆ ಅದು ಕುಂಟುಂಡತ್ತ ಮಡಿಪುಂಬೆ ಪೋಂಬೆ ಆನೆ ಕೆಲಸ ನಿಕ್ಕದಾಯ್ತು ಬಿಡ ಕೆಲಸ ಗೊತ್ತಿಲ್ಲ ಎಲ್ಲ ನೀರು ದೋಸೆ ಮಲ್ಪರೆ ಫ್ರೆಂಚ್ಗೆ ಹಿಂಗೆಲ್ಲ ಕಾಂಡೆ ಬರೋಡು ಹಿಂಗೆ ವೀಡಿಯೋ ಮಲ್ತು ಕಟ್ಬಿಡವ ಆ ನೀರು ದೋಸೆ ಅಂತ ಇನ್ನು ಅವ ಅವ ರಡ್ಲ ಫಿಲ್ಮ್ ಮುರ್ಕುದು ಗೋತಾ ಯಾನ್ಲ ಯಾನು ಒಂಜಿ ಫಿಲ್ಮ್ ಇನ್ನು ಯೂಟ್ಯೂಬ್ ಬಿಡ್ತು ಓಡುದಿಲ್ಲ ಎಂಕುಲ್ಲ ಜೋಕುಲ ಅವೇ ಮಹಲ್ದ ಕಸ್ತೂರಿ ಮಹಲ್ ಬರ್ಪಾರ कैसे हुआ कल्क ए ದೀಪದಿಲ್ಲ ಅನಿ ಪೊರ್ತಾಂಡು ಅನಿ ದೀಪದಿಲ್ಲ ಪೊರ್ತಾಂಡು ಬಜಾರ್ ಬನಿಯರ್ ಉಂಡತ್ತ ಇಂಥ ವ್ಲಾಗ್ ನೀಡಿಗೆ ಮುಗಿಪೆ ನೆಕ್ಸ್ಟ್ ವ್ಲಾಗ್ ಕೂಡ ತಿಕ್ಕವೆ ಆತಂಟ ಮಾತಿರಲ್ಲ ಖುಷಿ ಆದಿಪ್ಲೆ ಮಾತಿರಂಡ ಖುಷಿ ದಿವನ್ಲೆ ಜಯ ರಾಧೆ ಕೃಷ್ಣ ಹರೇ ಕೃಷ್ಣ ಹರಿ ಬೋಲ್ ಮಾತಿರಗ್ಲಾ ಹರೆ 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 ಹರೆ.